ಬರ್ತೀರಾ? ಉದ್ಘಾಟನೆ ಮತ್ತೆ ಬರ್ತೀರಿ. ಏ ಸುಧಣ್ಣ, ಸೆಕ್ಸ್ಫೋನ್ ಆಫ್ ಮಾಡ್ಲಿ, ಚಿಕ್ಕ ಸ್ಯಾಕ್ಸೋಫೋನ್ ಆಫ್ ಮಾಡ್ಲಿ. ಇತ್ತೆ ಬತ್ತಾಂಡತ ಬತ್ತಾಂಡತ ಇತ್ತೆ ಕೆಲವೇ ಪೊರ್ತಡು ನಮ್ಮ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಶುರು ಆರಂಡು ಮಾತಿರ್ಲ ದೂರ ಹೊಡಿತಿನ ಮಾತಿರ್ಲ ಐನಾತ್ ಮಹಿಳೆಯರನ್ನ ಕೈತಲ್ಲಿ ಬೇಡೋದಕ್ಕೆ ಏನಂದಿಲ್ಲ. ಮಹಿಳೆಯರ ಸಾರಿ ಮಾತ ದೂರ ಹೊಡಿತಿನ ಮಹಿಳೆಯರು ವೇದಿಕೆದ ಕೈತಲ್ಲಿ ಬೇಡೋದಕ್ಕೆ ಏನಂದಿಲ್ಲ. ಶುರು ಮಾಡ್ತೀನ ರೆಡಿ ಇಲ್ಲಿರ ಮಾತಿರಿಗ್ಲ ಸ್ವಾಗತಪ್ಪ ನಂದು. ನಮ್ಮ ಇನಿ ನಮ್ಮ ಊರುಡು ಒಂಜಿ ಪೊಸತ ಅದು ಒಂಜಿ ಮಹಿಳಾ ಮಂಡಲ ಉದ್ಘಾಟನೆ ಆತನು ಅವ್ ಬೇತೆ ಓವುಲತ್ತು ನಮನ ಸುಮನ ಯಾಪಣ್ಣ ಸಮಾನ ನಮನ ಸುಮನ ಸಮಾನ ನಮನ ಸುಮನ ಸಮಾನ ಮನಸ್ಕ ಮಹಿಳಾ ಮಂಡಳಿ ಉದ್ಘಾಟನೆ ಆತನು. ಆ ಉದ್ಘಾಟನೆ ಮಲ್ತಿನಿ ಬೇತಿ ಏರ್ಲತ್ತು ಒಂಜಿ ಮಹಿಳಾ ಶಕ್ತಿಯಿಂದ ಪೊನಲಿ ಒಂಜಿ ಧೀಮಂತ ಶ್ರೀಮಂತ ಗುಲಾಬಿ ಅಕ್ಕಾಗ ಅರಿನ್ ಬರ್ರೆ ಬಂತ ಬೈದೇರಿ ಇತ ಅರಿನ ಮೋಕೆಡು ಆತ್ಮೀಯವಾದ ವೇದಿಕೆಗೆ ಎದ್ಕೊನಗ ಗುಲಾಬಿ ಅಕ್ಕ ಗುಲಾಬಿ ಅಕ್ಕ ಗುಲಾಬಿ ಅಕ್ಕ. ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ, ಸೋಲೆ ಪಂಜವನ ಅವತಾರ. ಇದಾಲಾಪನ ಸುಗಂಧಿ ಯಾನ್ ಏತೇತೋ ಮಲ್ಲ ಗಾಡಿಲೆನ್ ತೂತೆ ಎಂಕ್ಲೆನ್ ಸುರು ತೂಪು ನ್ಯಾನ್ ಅಂಚತ್ಯ ಯಾನ್ ಏತೇತೋ ನಾಲ್ ಚಕ್ರದ ಗಾಡಿಲೆನ್ ತೂತೆ ಅಂಡ್ ಈ ಶೇಖರ್ನ ರಟ್ಟು ಚಕ್ರೋಡು ಬರ್ಪಿನ ಖುಷಿಯೇ ಬೇತೆಯ. ಎಂಚಿನ ಮೇಡಮ್ ರಡ್ಡು ಚಕ್ರ ಎನ್ನ ಮೂಜಿ ಚಕ್ರದ ರಿಕ್ಷತೆ ಯಾನ ರಡ್ಡೇ ಚಕ್ರೋಡು ಕುಲ್ದಿನಿ ಬಗ ಎದುರ್ದ ಚಕ್ರಡು ಐಟಿ ಕುಲ್ದಿನಿ. ಈರು ದಾಲ ಪಲ್ಲೆ ಗುಲಾಬಿ ಅಕ್ಕ ಈ ಸೀರೆ ಸೇವಂತಿಗೆ ಮಾತ್ರ ಈ ಶೋಕ್ ತೋಜೂರು ಮಾತ್ರ ಯಾನ್ ದುಂಬೆ ಬರ್ಲತ್ತ ಈ ಪಂಜಾಲೆಗೆ ಮರ್ಲತ್ತ ಈರ್ ಬೆಲೆ ಕುಲ್ಲತ್ತ ಕುಲ್ಲಿ ಮೇಡಮ್ ಓ ಅಣ್ಣ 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 ದಾದಾ ಓ ಅಣ್ಣ ಎಂಚಿನ ಅಣ್ಣ ಅಣ್ಣ ನಾನು ಬಕ್ಕ ಪ್ಯಾಸೆಂಜರ್ ಅತ್ತ ಪಿರವಳು ನಾನು ರಿಕ್ಷಾ ಡ್ರೈವರ್ ಅತ್ತ. ಆಯ್ತು ಸರ್ ರಿಕ್ಷಾ ಡ್ರೈವರ್ ಎದುರ್ಕೊಳ್ಳಿ ಒಂದು ರಿಕ್ಷಾನಿ ಓ ಅದು ಆಯ್ ಬೋಡ ಇತ್ತೆ ಬರ್ಪನಕ್ಲ ಬೈತಿರತ್ತ ಇನ್ನೊಂದು ಇಪ್ಪಡಿ ಫೋಟೋಗಳು ಹಾಕಿ ಬರ್ಪ ಶುರು ಮಾಡ್ಬೇಕತ್ತ. ಈಗ ಮಹಿಳಾ ಮಂಡಲ ಮಹಿಳಾ ಮಂಡಲ ಮಹಿಳಾ ಮಂಡಲ ಬಾರಿ ಫೇಮಸ್ ಆಯ್ನ ಒಂಜಿ ಉಂಡು ಅವು ರಾಣು ಮಂಡಲ. ಇಲ್ಲಗ ಪೋಯರೆ ಇಲ್ಲಲ್ಲ ಅಟಿಲ್ ಮಲ್ದಾನದೆ ಅಟಿಲ್ ಮಲ್ದಾನ ಅಟಿಲ್ ಮಲ್ತಿಲ್ಲ ಯಾನ್ ಗಮ್ಮತ್ತು ಮನಸ್ಸು ಮಲ್ತೆ ಕಟಿಲ್ದೆ. ವಾ ಸುಗಂಧಿ ಓ ಲಿಲ್ಲಿ ಮನಿ ಪನ್ನೆ ಕುಲ್ಲಿ ಮನಿ ಬಂದು ಏತು ಬರ್ತಾರೆ ಓ ಇವ್ರು ಏತು ಬರ್ತಾರೆ ಯಾನು 2G ವಾರ್ದು ಇದೆ ಅವು ಎಂಚಿನ 2G ವಣ್ಣ ನಿಕ್ಲೆ ಗೊತ್ತು ಜಬ್ಬ ದುಮ್ಮು ಗಂಗಸರ ಬರ್ಪನಕ್ಲು ಒಂಜಿ ಕ್ವಾರ್ಟರ್ ರೆಡ್ ಕ್ವಾರ್ಟರ್ ಮೂಜಿ ಕ್ವಾರ್ಟರ್ ಬಣ್ಣ ಇತ್ತೇರು ಇತ್ತೆ ಯಾನ ಇಲ್ಲಿ ಪೊಸತ್ತು ಮಲ್ತೆ ಇಂಚ ಬಣ್ಣಗ ಒಂಜಿ ಕ್ವಾರ್ಟರ್ ಬಣ್ಣ ಒಂಜಿ ಬಾಡಿ ಅಪ್ಪನ ರೆಡ್ ಕ್ವಾರ್ಟರ್ ಪಾರ್ಟ್ನರ್ 2G ಮೂಜಿ ಕ್ವಾರ್ಟರ್ ಬಾಂಡ 3G 4 ಕ್ವಾರ್ಟರ್ ವಾರ್ದ 4G 5 ಕ್ವಾರ್ಟರ್ ಬಣ್ಣ ಅಲಕ್ಕ ತೋಜಿ ಅಡ ಇತ್ತು ಬರ್ನಲ್ಲ ಯಾನು ಓಲ್ಲ ಇತ್ತಡ ಬೂರ್ಜಿ ಅಲ್ಲ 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 ಇತ್ತೆ ಬೂರ್ನೆಲ್ಲ ಅವು ಇತ್ತೆ ಬೂರ್ನು ರೋಡ್ ಹತ್ತು ಮೂಲತ ಮಲ್ಲ ನೀವು ಬಲ್ಲಕ ನಿಖಿಲ್ನ ಸಭೆ ಮುರನಿ ಶನಿವಾರ ಹೊಡಿತಿನ ತಂದು ಅಂದೆ ಹೌದೇನೆ ಬಾಕಿ ಐನಿ ಅವು ದಾಯಪಂಡ ಶನಿವಾರ ಅಲೆಗೆ ಆಯ್ಜಿ ಶನಿವಾರ ಅಲೆಗ ಆಯ್ಜಿ ಕಪ ಕೋಡೆ ಐತಾರ ಆಯ್ತಾರೆ ಹೆಂಗ್ ಆಯ್ಜಿ ಐತಾರ ನಿಕ್ಕ ಆಯ್ಜಿ ಅವಾಗ ಎಲ್ಲ ಜೀವಂದನ ಬಾರಿ ಪುಣ್ಯ ಅಂಡಪ್ಪ ಹೌದಾನೆ ಎಲ್ಲ ಎನ್ನ ಬಡಿದಿಗ ಅಪ್ಪುಜಿ ಅಂಚ ಎಲ್ಲ ಜಂಕ ಅಪ್ಪುಜಿ ನಿಕ್ಕದಾನೆ ಬಾಡಿಗೆ ಉಂಟಿ ಬಾಡಿಗೆ ನೆಂಕೊರ ಪೋಡಿಗೆ ಅಂಡಿ ನಿಕ್ಕಿಲ ಅಕ್ಕಲ್ಲ ಕಣೆ ಆ ಪುಣ್ಯ ಇತ್ತೆ ಓವೇ ಕಾರ್ಯಕ್ರಮ ಶುರು ಮಲ್ಪನೆ ತುಂಬು ಪ್ರಾರ್ಥನೆ ಮಲ್ಪನ ಕ್ರಮ ಇತ್ತೆ ದೇವರನ ಸುಗಿಪು ಪ್ರಾರ್ಥನೆ ಲಿಲ್ಲಿ ದೇವರ ಬಾರಿ ಬಂಗ ಈ ನಿಲ್ಲಿ ಬಂಡ ಯಾ ನಿಲ್ಲಿ ಬಣ್ಣತ್ತು ಅಲ್ಲ ಪುದರ್ ಲಿಲ್ಲಿ ನಿಲ್ಲಿ ಬಣ್ಣ ಗಾಡಿಗೆ ಕುಳ್ಳಿ ಇತ್ತೆ ದೇವರನ ಸುಗಿಪು ನಿಲ್ಲಿ ಓ ಅಣ್ಣ ಓಡೆಗ ನಿಲ್ಲಿ ಅವ್ನು ಇಲ್ಲಿ ಬಂದಿನಿ ಅಣ್ಣ ಇತ್ತೆ ಲಿಲ್ಲಿ ಬಣ್ಣತ್ತು ಇತ್ತೆ ನಿಜ ನಿಲ್ಲಿ ಬನ್ನಿ ಸ್ವಾಮಿ ದೇವ ಸ್ವಾಮಿ ದೇವ
ದೇವಾ ದಾದಯಲಿಲ್ಲಿ ಅವ್ ಸುಗಿಪು ಸುಗೀಪು ಹೊರ ಬಂಡದು ಮುಗೀಪು ಸ್ವಾಮಿ ದೇವ ಅಣ್ಣ ಎಂಚಿನ ಮನ್ಲೆ ಪ್ರಾರ್ಥನೆ ಮಾತ್ರ ಭಾರಿ ಶೋಕತ್ತುಂಡಿ ಒಂದು ಶೇಖರ ಆ? ನೀ ಏರು ಗೊತ್ತಾ ನನಗೆ ಏರು? ಇದು ನಮ್ಮ ಮಸ್ಕರ ಸ್ಪರ್ಪುನ ಮಗಳತ್ತ ಅವಲ್ಲ ಪ್ರಾರ್ಥನೆಗೆ ನಗನೆ ಅಂದ ಜಾತಿ ಶುರು ಮಾಡ್ಬೇಕ ಸ್ವಾಗತ ಮಲ್ಪ ಯಾನ್ ದೂರ ಅಂತ ಒಂಚೂರು. ಸ್ವಾಗತ ಈ ಮಲ್ಪದಿ ಭಾರತಿ ಜಾನ್ ಕುದುರೆ ಮಲ್ಪದಿ ಏನ್ಡೆ ಓ ಓ ಓ ನಿಖಿಲ ಇಂಚಿನ ನಿಖಿಲ ಮಹಿಳಾ ಮಂಡಲದಲ್ಲಿ ದ್ವೇ ಆಪುಂಡು ನಿಖಿಲ ಅವಳು ಯಾಯ್ನ ಪಣ್ಣು ಈ ಪಣ್ಣು ಯಾನ್ ಸ್ವಾಗತ. ಪಣ್ಣು ಐಕ್ಯ ಬಂದು ಮಹಿಳಾ ಮಂಡಲ ಪುರುಷರ್ಲ ಬೋಡುವ ನಿಖಿಲಗಿತ್ತು ಸ್ವಾಗತ ಅಂದೆ ಸ್ವಾಗತ. ಸ್ವಾಗತ ಯಾನ್ ಬನ್ಪೆ ಯಾನ್ ಸತ್ಯ ಸತ್ಯನ ಸ್ವಾಗತ ಯಾನ್ ಬನ್ಪೆ ಹಲೋ ಅಂದಣ್ಣ ಅಯ್ಯವ್ವ. ಅಂದ ಇತ್ತ ಬರ್ಪೆ ಅಯ್ಯೋ. ಒಂಜಿ ಬಾಡಿಗೊಂಡ ನಾನು ಹೋದ ಬಾಡಿಗೆ ನಿಕ್ಕೆ ಸ್ವಾಗತ ಆಯ್ನದು ಬೊಕ್ಕ ಬೋಲಿ ಬಾಡಿಗೆ ಬೋಡಿಗೆ ಹೊಡ್ಚಿ ಬೋ ಹಲೋ ಜಸ್ಟ್ ಸ್ವಾಗತ ಅವನುಂಡು ರಪ್ಪ ಅವ್ರು ಅವೇ ಸ್ವಾಗತ ಇನಿ ನಮ್ಮ ಉದ್ಘಾಟನೆ ಆಯ್ನಂಚಿನ ಎಂಕ್ ಬರ್ರೆ ಬಲ್ಲಿತ್ತು ನಾನು ಎಡೆಗೆ ಆಂಡಲ ಮೆಕ್ಲಿಗೆ ಆಪುಜಿ ಬಂಡದು ಯಾನೊಂಜಿ ಕಾರ್ಯಕ್ರಮ ಮಂತೊಂದು ನಮ್ಮ ಈಚೆ ನಮನ ಸುಮನ ಸಮಾನ ಮನಸ್ಕ ಮಹಿಳಾ ಸಂಘ ನೀನು ಪರಿಹಾರ ಮಾತ್ರ ಬಾರಿ ಭಂಗ ಅಂಚೆ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಲೆ ಇತ್ತಿನಕ್ಲೆ ಕುಲ್ದಿನಕ್ಲೆ ಕುಲ್ಲಂದಿನಕ್ಲೆ ಅಂಚಿತ್ತಿನಕ್ಲೆ ಇಂಚಿತ್ತಿನಕ್ಲೆ ಬಿತ್ತಿತ್ತಿನಕ್ಲೆ ಟಿತ್ತಿನಕ್ಲೆ ಊರ್ದಕ್ಲೆ ಪರವೂರ್ದಕ್ಲೆ ಎಲ್ಲಕ್ಲೆ ಮಲ್ಲಕ್ಲೆ ಜೋಕ್ಲೆಗೆ ಬಾಲೆಲೆಗೆ ಪೊಂಜನಕ್ಲೆ ಅಂಜನಕ್ಲೆ ಅಜ್ಜರ್ನಕ್ಲೆ ಅಜ್ಜಿನಕ್ಲೆ ಜಲಿಪಿನಕ್ಲೆ ನಲಿಪಿನಕ್ಲೆ ಬುಲಿಪಿನಕ್ಲೆ ಉದ್ದದಕ್ಲೆ ಕುದ್ದದಕ್ಲೆ ತೋರದಕ್ಲೆ ಸಪುರದಕ್ಲೆ ಗೊತ್ತದಕ್ಲೆ ಕಪ್ಪುದಕ್ಲೆ ತುಳುತಕ್ಲೆ ಕನ್ನಡದಕ್ಲೆ ಹಿಂದಿದಕ್ಲೆ ಇಂಗ್ಲಿಷ್ ಸರ್ವ ಧರ್ಮದ ಸರ್ವರೆಗ್ಲ ಸ್ವಾಗತ ಸ್ವಾಗತ ಯಾನೊಂದು ಬಾಡಿಗೆ ಹೋದ ಬೈದು ಆತ ಹಲೋ ಸ್ವಾಗತ ಭಾಷಣ ಮುಗಿಂಡು ರಪ್ಪ ಬರ್ಪೆ ಅಂದ ಹೆಂಚ? ಏ? ಅದೇ. ಯಾವ್ದಂಡಿ ಅಕ್ಕಲು ಬೇತೆ ರಿಕ್ಷಡ್ ಪೋದು ಬರ್ತದ ಅಣ್ಣ ಶುರು ಮಾಡ್ಬೇಕ ಇತ್ತೆ ನಮ್ಮ ಮಾತಿರ್ಲ ನಿರೀಕ್ಷಿತ ಕಾತ ನಿಪ್ಪನ ಪೊರ್ತು ನಾಟಕ ಬಯ್ಯ ಮಲ್ಲಿಗೆ ನಾಟಕ ಅತ್ತಿ ಬಕ. ಏ ನಾಟಕ ಪನ್ನಗ ಟಪ್ಪ ನೆನಪಂಡಿ ಎಂಜನು? ಇತ್ತೆ ಸಭಾ ಕಾರ್ಯಕ್ರಮ ಇಕ್ಕ ನಮ್ಮನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಓ. ಡ್ಯಾನ್ಸ್ ಮಾತುಂಡು ಡ್ಯಾನ್ಸ್ ಉಂಡು ಒಪ್ಪನ ಡ್ಯಾನ್ಸ್ ಒಪ್ಪನ ಒಪ್ಪನ ಡ್ಯಾನ್ಸ್ ಮಾತ್ರ ಅತ್ತಿ ನಿನ್ನ ಪಪ್ಪನಲ್ಲ ಉಂಡು ಒಪ್ಪನತ್ತಿ ಬಕ. ತುಳು ಸಾಂಸಾರಿಕ ನಾಟಕ ಉಂಡು ಬಲಿಪುಗನ ಬಡ್ಜಿ ರಿಕ್ಷಡ್ ಹೋಯಿ ನಾಟಕದ ಪುದರ್ ಬಲಿಪುಗನ ನಾಟಕದ ಬುದ್ಧರ ಅವ್ ಬರ್ಕೊಂಡು ನಿಖಲ್ ಮಾತಿರ್ಲ ಆ ನಾಟಕ ತೂದೆ ಪೋಡು ಇತ್ತೆ ನಿಖಲ್ ಮಾತಿರ್ಲ ಕೆಬಿ ಕೊಂಡೆ ಮಲ್ತದಿ ನಿರೀಕ್ಷೆ ಇದು ಕಾಪುನಂಚಿನ ಪೊರ್ತು ಬೈದನು ಪೊರ್ತು ಮಲ್ಪನ ಸರಿಯತ್ತೆ ಇತ್ತೆ ನಮ್ಮ ಅಧ್ಯಕ್ಷರನ ಭಾಷಣ ಅದೇವು ಬೇಗ ಮಲ್ಪ ಬಾಸನ ನಂಗೆ ಮದಿಮೆ ಬೋಯರಜ್ಜ ಏರ್ನ ಅವ್ ಬರಿತಲ್ಲ ದಾಸನ ಬರ್ಚಿ ಪಬ್ಲಿಕ್ ರೆಡ್ಡಿ ಆಗ್ಬಿಜವು ನಮ್ಮ ಅವ್ವ ಬಂಗಾಪುಂಡು ಕಟ್ಔಟ್ ಕಟೌಟ್ ಅತ್ತು ಬೊಕ? ಅನ್ನದಾನ ಮಿತ್ತು ಬೈನಿ ಎನ್ನ ಬುಡೆದಿ ಇಂಚಿನ ಬೇಲೆ ಮಲ್ಪುಣ್ಣಲ್ಲ ಎನ್ನ ಕಾರು ಬತ್ತಂದೆಲ್ಲ ಬೇಲೆ ಇಜ್ಜಿ ಅಂದ ಅಲೆಗೆ ಬಗ್ಗೆರ ಪೂಜತ್ತ ಹೌದಾನೆ ಅಲ್ಲ ಪುದುಪೆ ತಾಗುಂಡು ಪತಿಯೇ ಪರದೈವ ಇಂಚ ಪತಿಯೇ ಪರದೈವ ಎಂಕ ಪತ್ನಿಯೇ ಪರದೈವ ಅವೆಂಚೆ ದೇಪುಂಡ ಆಲೆ ಕೊರ್ಪುನಿ ಪರ್ರೆ ದಿನಕ್ಕೊಂದು ಉತ್ತೈವ ದಾದ ಪಂಡಲ ಎನ್ನ ಬರ್ಪಿನ ಜನ್ಮೋಡು ಇರೇ ಕಂಡನೆ ಅದು ಪೋಡು ಐಕೆ ಬಂದ್ನಲ್ಲ ಪೊನ್ನಾಗ ಏತು ಖುಷಿ ಯಾನ್ ಕಂಡನಿ ಬರ್ಪಿ ಜನ್ಮಲ್ಲ ಯಾನೇ ಕಂಡನಿ ಅವಳಿಗೆ ಯಬು ಏತು ಮೋಕಿ ಓಕೆ ಸಾವುದ ಬಕ. ನನ್ನ ಪೊಸತ್ತು ಬರ್ಪನೆ ಕುಂಟಾರ್ದಾರ ಅಟಿಲ ಅಂದ್ರೆ ಏರ್ ಕಲ್ಪವನು ನೆಕ್ಕಂಡ ಪೂರ ಗೊತ್ತು ನತ್ತ ಈ ರೀತಿ ಖಾಲಿ ಕುಂಟಾರ್ದರೆ ಬಡದಾರ ಮದ್ಮೆ ಆತನೆ ಅಂದೆ ಐಡ್ ದಿರೆಗೆ ವಾಷಿಂಗ್ ಮಿಷನ್ ಮದ್ಮೆ ಆತನೆ ಓಯ್ ಓಯ್ ಯಾನ್ ಈಜಿನ ಈ ಮಹಿಳಾ ಮಂಡಲ ಸ್ಟೇಜಿಗೆ ಬರ್ಪುನೆ ಎತ್ತು ಇಂಬಲೆ ಈ ಬರತ್ತಿನ ಚೀಟು ಬಿಡ್ದು ಬೈದಾಲು ಅಲ್ಲಿ ಚೀಟಿ ಇಜ್ಜಂದೆ ಭಾಷಣ ಮನ್ ಪೂಜಾಲು ದ್ರಾಕ್ಷೆಯೂ ನರಿಯು ಓ ಅಣ್ಣ ಕೈ ಮೇಲ್ಲ ಅಂಗಿ ಪರಿಯು ಇತ್ತೆ ಪೊಸತ್ತಾದೊಂಜಿ ಮುಲ್ಪ ಮಹಿಳಾ ಮಂಡಲ ಉದ್ಘಾಟನೆ ಆತಂಡು ಇಂಚಿಂಚಿನ ಮಹಿಳಾ ಮಂಡಲ ಅಲ್ಪ ಅಲ್ಪ ಪುಟ್ಟಡು ಎಂಜಿನ ತಜಂಕು ಓಡಿ ಪುಣ್ಣ ಅಂಚತ್ತಿ ಹ. ಒಂದು ದಾದ ಪಂಡ ಇತ್ತು ಒಂಜಿ ಪೊಣ್ಣಲೆಗ್ ಸಾದಿನ ನಡಪೆರೆ ಪೋಡಿಗೆ ಹಾಪುಂಡು ಐಕೆ ರಿಕ್ಷಡ್ ಬೋಡು ದೈಗ್ ರಿಕ್ಷಾ ದಕ್ಲೆಗೆ ಬಾಡಿಗೆ ಹಾಪು ಇತ್ತೆ ಒಂಜಿ ಪೊಣ್ಣು 16 ಗಂಟೆ ರಾತ್ರಿಡು ಇಲ್ಲರ್ದು ಪಿದೈ ಪೋಯ್ರ ಅಪ್ಪುಜಿ ಅವು ಪೊಣ್ಣಾಗನ ತಾನಾಗ್ಲ ಬಿದೇವ ಬುಜಿ ಹೌದಾ ಇಲ್ಲ ಅಲ್ಲಿ ಹಾಕಿಲ್ ಬಾರ್ದು ಬುಜಿ ಅದೇ 12 ಗಂಟೆ ನಿಕ್ಲ ಸಾಗು ಬಿದೇವ ಒಪ್ಪು ನಡೆದ ನಿಕ್ಲೆ ಅಂಚತ್ತಿ ಬಕ. ಯಾನ್ ಪನ್ನ ಪೊಂಜನಕ್ಲೆಗ್ ಸ್ವತಂತ್ರ ಬೋಡು ಸ್ವತಂತ್ರ ಬೋರ್ಡು ಐಕೆ ಆನುಲೆಗೆ ಪೊಣ್ಣುಲೆಗೆ ಬೇತೆ ಸ್ವಾತಂತ್ರ್ಯ ಇಜ್ಜಿ ಆಗಸ್ಟ್ 15 ನಂಗೆ ಮಾತಾಡ್ಲಾಗ ಸ್ವಾತಂತ್ರ್ಯ ಕರೆಕ್ಟ್ ಫಂಡರ್ ಮಾತ್ರ ಕರೆಕ್ಟ್ ಮಾತ್ರ
പൊണ്ണു പണ്ട ആദിമായേ ഈ ആണ് പണ്ട ആണ് പർദ്ദുപോയേ ಕಿತ್ತೂರು ರಾಣಿ ಚೆನ್ನಮ್ಮ ಆ. ಕೆಳದಿಯ ಮಲ್ಲಮ್ಮ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ ಎನ್ನಮ್ಮ ಮೇರಿಬಾಯಿ ಮುಕ್ಕಲು ಮಾತ ಪೊಂಜನಕ್ಲತ್ತ ಆತೆ ದಾಯಿಗ್ ಇತ್ತೆ ಪೊಂಜನಕ್ಲು ಏತೇತು ಮಲ್ಲ ಸಾಧನೆ ಮಂತೊಂದುಲ್ಲೇರು ದಾಯಿಗ್ ಕಲ್ಪನಾ ಚಾವ್ಲಾ ಅಂತರಿಕ್ಷಕ್ಕೆ ಪೋತಲೆ ಎಬೆ 6 ವಾರ ಬತ್ತನತ ಯಾನ್ ದಿನಲ್ಲ ಬೊಪ್ಪೆ ಓ ಅಂತರಿಕ್ಷ ಹೋಗು ಅಂತರಿಕ್ಷ ಡತ್ ಬೊಕ. ಎನ್ನ ಸ್ವಂತರಿಕ್ಷ 10 ಪೆದ್ದಿನ ಪೊಣ್ಣು ಆದಿಮಾಯೇ ಒಂಜಿ ಪೆದ್ದಿನ ಪೊನ್ನು ಒಜ್ಜು ಬದ ಅಡೇಗೆ పోయి ಇತ್ತೆ ಪೆದ್ದಂದ ಎತ್ತಂಡ ఓ ಪೆದ್ದಂದ ಎತ್ತಂಡ పెద్దందెత్తు నన్ను గర్గాయి అత్తే మేరు పెద్ద బాలే అని చెప్పు ఏం చెప్పు ఉండే పిల్లకాయి పొన్నులు వెయిట్ కమ్మి ఇవంత హైట్ కమ్మి పుల్లులే పెట్టు కమ్మి ముకుల్ దానే మనీ పూజ అవు మూజిల బాప డమ్మి ಯಾನು ಪೊಂಜನಕ್ಲು నుంచి ಪಾತೆರ ಪನ್ಪುನು ಪೊಂಜನಕ್ಲು ಜೋರಾವುಡು ಹಾ. ಜೋರು ಪಂಡ ಕಾಲಿ ಜೋರತ್ತು ನಮ್ಮ ಪಿಲಿ ತಲಕ ಜೋರಾವುಡು ಪಿಲಿ ಪಂಡ ಕಾಲಿ ಪಿಲಿ ಎತ್ತು ಹೇ ಪುಲಿ ಪೊಣ್ಣುಲು ಜೋರಂಡ ಹೆಪ್ಪುಲಿ ಒಂಜಿ ವೇಳೆ ಪಾಪಂಡ పాప అండ గొబ్బోలి తే ಒಂಜಿ ಪೊಣ್ಣು ಅಜ್ಜಿ ಆಪಲು ಆಂಟಿ ಆಪಲು ಅಕ್ಕ ಆಪಲು ಅಪ್ಪ ಆಪಲು ಒಂಜಿ ಪೆದ್ದಿ ಬುಕ್ಕ పాప అడేకి చప్పేపాలు పొన్నును మాతెర్లా మాతేరు పన్పేరు ఆ అయితే షోడియా పనిపి పొన్ను మాతేరు పనిపి దయకి మాతేరు పనిపేరు పాప కాండే పాడిన అంగిని మధ్యాహ్నం మాతేరు వాటిని బయ్యేడు పాడి రాత్రి మాతేరు అంచ మాతేరు మేరు మాత్రం ఓలా తూతే కాలి పొంజనక్ಲೆನ್ మాతేరు పన్పునత్తు ఎంకులు సాంకున పెద్దల మాతేరు పన్పేరు ఎంచ గోమాతే ಅಂದಪ್ಪ ಇನಿ ನಮ್ಮ ಪೆತ್ತನು ಗೋಮಾತೆ ಬಂಡದೆ ಒಂಜಿ ಬೆತ್ತಲ ಇಲ್ಲಡೆಲೆ ಬರ್ಪುಜಿ ಕಿದೇಕಲ ಬರ್ಪುಜಿ ಹೌದಾ? ನಿಜವಾದ ನಮ್ಮ ಗೋಮಾತೆ ಬನ್ಪತ್ತ ಅವು ಬಾರಿ ಮಿಸ್ಟಿಕ್ ಆಪುಂಡು ಅಂಚೆತ್ತದೆ ಬಣ್ಣಗಿತ್ತೆ ಪೆತ್ತ ಊರ್ದ ಪೆತ್ತ ಇಂಗ್ಲಿಷ್ ಪೆತ್ತ ಸಿಂಧಿ ಜರ್ಸಿ ಪೂರ ಅವು ಇಂಗ್ಲಿಷ್ ಬೆತ್ತ ನಮ್ಮದಾದ ಅನ್ಪ ಬಣ್ಣಗ ಗೋಮಾತೆ ಬನ್ಪ ಅವು ಸೀದಾ ಹೋಪುಂಡು ಐಕೆ ನಿಜವಾದ ನಮ್ಮ ದಾದ ಮನ್ಪೋಡು ಕಮ್ಮಾತೆ ಆಜನ ಬರ್ದು ಗುಮ್ಮತ್ತೆ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಮಾರಿ ಅವು ಕರೆಕ್ಟ್ ಹೆಣ್ಣು ಒಲಿದರೆ ಇಂಚ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಮಾರಿ ಅಂಚಾದು ಬಾವ ಇನಿ ಚೈತ್ರ ತುತ್ತಿದ್ದಾರೆ ಬಾರಿ ಶೋಕದ ಸಾರಿ ఇంచిన పురుష ఇతే పొన్నులు పాడిన డ్రెస్ ఆరు పండ్ల కరెక్ట్ పొన్ను లేపల సారి తుత్తోడి సారి తుత్తుండవు సంస్కృతి ఈ అర్ధ భర్త డ్రెస్ పూర పాడుతూ పోపడత ఇంత పూర పాడుతూ పోయినట్టే ఎవలవులు అత్యాచార ఆపిని ಏಯ್ ಶಂಕರ ಯಾವ ಶೋಡಿ ಬಾತೆರೆವಲ್ಲಿ ಅಂಗಿಗುಂಟುದ ಬಗ್ಗೆ ಬಾತೆರೆವಲ್ಲಿ ನೆಕ್ಕಿಯ ಮಹಿಳೆಯರಿಗೆ ಯಾನ್ ಸಪೋರ್ಟ್ ಉಳ್ಳೆ ಅಂಚ ಬಾತೆರೆವಲ್ಲಿ ಈದಾದ ಬಂಡ ಇನಿ ಪಾಡಿನ ಅಂಗಿಗುಂಟುದ ಅವರ ಅತ್ಯಾಚಾರ ಆಪುಣದತ್ತ ತಪ್ಪು ಕಲ್ಪನೆ ಓಲಾಂಡಲ್ಲ ಅರ್ಧಂಬರ್ಧ ಅಂಗಿಗುಂಟು ಪಾಡಿನ ಪೊನ್ನು ಜೋಕ್ಲಿನ ಅತ್ಯಾಚಾರ ಆತನ ಇಚ್ಚಿ ಮೇನಿಲಿಕ್ಕೆ ಗುಂಟು ಪಾಡಿನ ಪೊನ್ನು ಜೋಕ್ಲೇನೆ ಅತ್ಯಾಚಾರ ಆತನಿ ಇತ್ತೆ ಮೇನಿಲಿಕ್ಕೆ ಕುಂಟು ಪಾಡೋದು ಪನ್ಪರತ್ತ 2 ವರ್ಷದ ಬಾಲೆನ ಅತ್ಯಾಚಾರ ಆತಂಡು ಅಪಗ ಬಾಲೆದಾನೆ ಸೀರೆ ತುತ್ತೋಡ ಹಾಕೆ ಮಾಡೋಡ ಲಂಗ ಮಾಡೋಡ ತಪ್ಪು ನಮ್ಮ ಅಂಗಿಗುಂಟುದ ಬಗ್ಗೆ ಬಂದ್ರೆ ಬಲ್ಲಿ ನಮ್ಮ ಡ್ರೆಸ್ದ ಬಗ್ಗೆ ಬನ್ಪುನತ್ ತೂಪುನ ದೃಷ್ಟಿ ಸರಿಬೋಡು ನಮ್ಮ ಎಂಚ ಬಂದ್ಬಿಟ್ಟು ಗೊತ್ತುಂದ ಏನೊಂದು ವಿಷಯ ಬನ್ಪೆ ನಮ್ಮ ಉವೇ ಒಂಜಿ ಹೋರಾಟ ಇನಿ ಒಂಜಿ ಅತ್ಯಾಚಾರ ನಗ ದಾದ ಮನ್ಪೇರು ಬನ್ನಾಗ ಅವಳು ಮಹಿಳಾ ಮಂಡಲಗಳು ಮಾತ್ರ ಐಕ್ ಹೋರಾಟ ಮಲ್ಪೇರು ಮಹಿಳಾ ಮಂಡಲ ಮಾತ್ರ ನಮ್ಮ ಅಂಚಿನ ಜವನಿಯರ್ಲ ಯುವಕ ಮಂಡಲದಾಗ್ಲ ಸಪೋರ್ಟ್ ಮಲ್ಪೋಡು ಐಕೆ ಅಪಗ ನಿಜವಾದ ನ್ಯಾಯ ತಿಕ್ಕೊಂಡು ಕೊಡಂಗಿ ವಿಷಯ ಎಂಕ್ ಗೊತ್ತಾನ್ 7 ವರ್ಷಕ್ಕೂ ತುಂಬು ಅತ್ಯಾಚಾರ ನಿರ್ಭಯ ಕೊಳತಾಗ್ಲಿಗೆ ಎಲ್ಲಂಜಿ ಫೆಬ್ರವರಿ 1ಕ್ಕೆ ಆಕ್ಲಿಗೆ ಗಲ್ಲು ಶಿಕ್ಷೆ ಆಪುಣಿಗೆತ್ತ ಅವು ನಿಜವಾದ ದಿಕ್ಕಿನ ನ್ಯಾಯ ಇಜ್ಜಿ ನಿಜವಾದ ದಿಕ್ಕುನ ನ್ಯಾಯ ಅವು ಅತ್ತು ಪುರಾಣಿ ಪ್ರಿಯಾರೆಡ್ಡಿನ ಅತ್ಯಾಚಾರ ಆಯ್ನ ಆರೋಪಿನಕ್ಲೆಗೆ ಕಾಲಿ ರಡ್ಡು ದಿನ ಎನ್ಕೌಂಟರ್ ಮತ್ತು ಕೆರಿಯರ್ ಅತ್ತ ಅವೇ ನಿಜವಾದ ನ್ಯಾಯ ಅವು ನಿಜವಾದ ನ್ಯಾಯ ಆತ ಅತ್ತಿ ಒಂಜಿ ಅತ್ಯಾಚಾರ ಮಂತಿನ ಅತ್ಯಾಚಾರಲೆಗೆ ಮಸ್ತ್ ದಿನ ಕಾಪುನತ್ತು ಅಂಚಿನ ಎನ್ಕೌಂಟರ್ ಮಂತಿರತ ಅಂಚಿನ ಶಿಕ್ಷೆ ಆವಡು ಒಂಜಿ ವೇಳೆ ಅಂಚಿನ ಶಿಕ್ಷೆ ಆಡನ್ನಾಂಡ ಅತ್ಯಾಚಾರ ಪಂಪಿನ 4 ಅಕ್ಷರ ಎಂಕಿಲಕ್ಕೆ ಬಿಟ್ಟು ಕೇನೆರಗಿಚ್ಚಿ ದೇವೋ ಈ ಕೊಂಜನಕ್ಲಿಂದಲ್ಲ ಚಲ್ಲ ಮನ್ಪೋರ್ಷಾವ ಚಲ್ಲ ಮಲ್ಪಡೋದ್ರೆ ನನ್ನ ರಿಕ್ಷೆ ತಡಿಕೆ ಮಾಡು ಅಂಚ ಬನ್ನತ್ತು ಒಂಜಿ ಪೊಣ್ಣು ಒಂಜಿ ಬಾಲಿನ 9 ತಿಂಗಳು ಬಂಜಿಡ್ದಿದ್ದು ಪೆದ್ದನ ಬೇನೆಂಡತ್ತ ಅವ್ ಏರೆಗೆ ಗೊತ್ತುಜಿ ಆ ಬೇನೆ ಗೊತ್ತುಪುನು ಆ ಬಾಲಿದ ಅಪ್ಪೆಗೆ ಮಾತ್ರ ಇಂದ ಪೆದ್ದನಗ
ಬಾಲಿದ ಅಪ್ಪೆಗತ್ತು ಬಾಲಿದ ಅಮ್ಮೆರಿಗೆ ಬರಡು ಎಂಚ ಅಪ್ಪ ಗೊತ್ತಾಪುಂಡು ಪೆದ್ದಿನ ಬೇನೆ ಎಂಚಿನ ಎಂಚ ಎಂಚ ಪೆದ್ದಿನಗ ಬೇನೆ ಬಾಲಿದ ಅಪ್ಪೆಗತ್ತು ಬಾಲಿದ ಅಮ್ಮೆರಿಗೆ ಬರಡು ಬಾಲದ ಅಮ್ಮೆರೆಗೆ ಬರೋಡ ಹಾ. ಬಾಲದ ಅಮ್ಮೆರೆಗೆ ಬತ್ತುಂಡಾವೇ ಹಾ. ಓಲ ಬರಿತ ಇಲ್ಲದಾಗ ಬತ್ತುಂಡ Comedy Premier League.